Hello friends, welcome back to my channel. ಇನ್ನು ನಾನು ತೆತ್ತಿರದ ಮಲ್ಪುನ ಬ್ರೇಕ್ಫಾಸ್ಟ್ ರೆಸಿಪಿನ ಶೇರ್ ಮಾಡ್ತೊಂದುಲ್ಲೆ. ಐಕಾತ್ರ ಮುಲ್ಪೇನಿತ್ತೆ ಮೂಜಿ ತೆತ್ತಿಗೆ ತಂದೆ. ಇತ್ತೆ ಈ ತೆತ್ತಿಗೆ ನಾನು 2 ಚಮಚದಾತು ಸಣ್ಣ ಮುರಿದಿನ ಕೊತ್ತಂಬರಿ ಸೊಪ್ಪು, ಒಂಜಿ ಕಿಂಜ ಕಾಯಿ ಮುಂಚಿ, ಬೊಕೊಂಜಿ ಅರ್ಧ ನೀರುಳ್ಳಿ ಸಣ್ಣ ಮುರಿದು ಬಾಡೊಂದುಲ್ಲೆ. ಬೊಕೊಂಜಿ 1/4 ಚಮಚದಾತು ಉಪ್ಪು, ಒಂಜಿ 1/4 ಚಮಚದಾತು ಮುಂಚಿದ ಪೊಡಿ, ಬೊಕೊಂಜಿ 1/4 ಚಮಚದಾತು ಮಂಜೊಲ್ದ ಪೊಡಿ, ಬೊಕೊಂಚೂರು ಗರಂ ಮಸಾಲ ಪಾಡ್ದ ಲೈಟ್ ಮಂತದವೇನು ಬೀಟ್ ಮಲ್ದೆ ತೊನೋಡು. ಬೀಟ್ ಮಲ್ತದ ಆಯ್ನೆಡ್ ಬೊಕ್ಕ ಒಂಜಿ ಮೂಜಿ ಸ್ಲೈಸ್ ಮುಲ್ಪೇನು ಬ್ರೆಡ್ಡಿಗೆ ತೊಂದೆ ಅವೇನು ಇಂಚ ಮಿಡಲ್ಡ್ ಕಟ್ ಮಲ್ತೆ ತೊನೊಂದುಲ್ಲೆ. ಇತ್ತ ಬ್ರೆಡ್ಡನ್ನು ನಮ್ಮ ಇಂಚ ತೆತ್ತಿದ ಮಿಕ್ಸರ್ಡ್ ಡಿಪ್ ಮಲ್ತದ ತವದ ಮೆಂತ ಪಾಡೋಡು. ತವನು ಗ್ಯಾಸ್ ಇಡು ಸುರುಟೆದು ಈತೆ ಆನ್ ಮುಲ್ಪ ಫ್ಲೇಮನ್ನು ಲೋ ಉಪ್ಪೊಡು ಒಂತೆ ನೆಯ್ಯೈಕ್ ತವ ಪೂಜಿದು ಡಿಪ್ ಮಲ್ತಿತ್ತಿನ ಬ್ರೆಡ್ಡನ್ನು ತವದ ಮೆತ್ತಿಂಚ ಪಾಡೋಡು. ಫ್ಲೇಮ್ ಮಾತ್ರ ಲೋ ಟೆಪ್ಪೊಡು. ಒಂದು ನಮ್ಮ ತೆತ್ತಿಡು ಮುರ್ಕಾಯ ತಿನ್ನಡಸಿರದು ಲಾಯ್ಕ್ ಕಾಯ ಒಡಾಪುಂಡು ಐಕಾತ್ರ ಲೋ ಫ್ಲೇಮ್ ಉಡೆಪ್ಪೊಡು. ಲೋ ಫ್ಲೇಮ್ ಹಿಡಿದು ಇಂಚ 2-3 ಸಲ ಅವೇನು ಉಲ್ಟಾ ಮಲ್ತದ ಕಾಯದ ಗೆತನೋಡು ಲೈಕ್ ಮಂತದ. ಇತ್ತೆ ನಮ್ಮ ಒಂದು ಬ್ರೆಡ್ ಪ್ಯಾಟೀಸ್ ಲಾಯ್ಕ್ ಕಾಯ್ದಡು ಒಂದೇನು ಕಲೆಕ ನಮ್ಮ ಅಂಚನೆ ಎರೆಗ್ ನೀರುಳ್ಳಿ ಕಾಯಿ ಮುಂಚಿ ಪೂರ ಬಾಡ್ದು ತೆತ್ತಿ ಮಲ್ಪರೆ ಎಷ್ಟೋ ಪೂಜಿ ಅಂಚಿನಾಗಲು ಹಾಫ್ ಫ್ರೈ ಮಲ್ತಲ್ಲ ಎತನೊಲ್ಲಿ ಐಕಾತ್ರ ಒಂದು ಚಮಚ ನೆಯ್ ಪಾಡ್ದು ತವೋಗು ಒಂಜಿ ತೆತ್ತಿನ ಡೈರೆಕ್ಟ್ ತವೋಗೆ ಇಂಚ ಪುಡಾತದ್ ಪಾಡೋಡು. ಐಕೊಂಚೂರು ಐತ ಮಿತ್ತ ಉಪ್ಪು, ಬೊಕೊಂಚೂರು ಮಂಜೊಲ್ದ ಪೊಡಿ, ಬೊಕೊಂಚೂರು ಮುಂಚಿದ ಪೌಡರ್, ಪಾಡ್ದು ಆಯ್ತ ತೆತ್ತಿದ ಮಿತ್ತದ ನೀರದ ಅಂಶ ಒಂಚೂರು ಪಸೆಯಾಜನ ಮುಟ ಅವೇನು ಅಂಚನೆ ಕಾಯಾವಡು. ಒಂಚೂರು ನೀರದ ಅಂಶ ಕಮ್ಮಿ ಆಯ್ನ ಇಡ್ಬೊಕ್ಕ ಅವೇನು ಉಲ್ಟಾ ಮಲ್ತದ ನಮ್ಮ ಕಾಯದ್ಕೆ ತೊನೋಡು.
ಮತ್ತು ಎತ್ತಿ ಹಾಫ್ ಫ್ರೈ ಎತ್ತಿ ರೆಡಿ ಆತಂಡು ಇತ್ತೆ ಅವೇ ತವೋಕು ಹಾಫ್ ಫ್ರೈಗೆ ಬೋಡಾತಿನ ಬ್ರೆಡ್ ಸ್ಲೈಸ್ ಬೆಚ್ಚ ಮಲ್ತದ ಒಂಚೂರು ಎತ್ತೊನ್ಗ ಒಂಚೂರು ಬ್ರೆಡ್ ಬೆಚ್ಚಾಯ್ನೆಗ್ ಐತ ನಡುಕು ಒಂಚ ಹಾಫ್ ಫ್ರೈ ಮಲ್ತಿದ್ದಿನ ತೆತ್ತಿನ ಪಾಡ್ದು ಸ್ಯಾಂಡ್ವಿಚ್ ಲೇಕ ಇಂಚ ಕ್ಲೋಸ್ ಮಲ್ತಂಡ ನಮ್ಮ ಬ್ರೇಕ್ಫಾಸ್ಟ್ ರೆಡಿ. ರಡ್ಡ್ ಬ್ರೇಕ್ಫಾಸ್ಟ್ಲ ನಮ್ಮ ರೆಡಿ ಆತಂಡು ಒಂದು ಪೂರ ಪಕ್ಕ ಆಪಿನ ನಮ್ಮ ಬ್ರೇಕ್ಫಾಸ್ಟ್ಲು ಹೆಚ್ಚದಲ್ಲ ಟೈಮ್ ಬೋಡ್ಚಿನೆಕ್ ರಡ್ಡ್ ಬ್ರೇಕ್ಫಾಸ್ಟ್ಲ ರೆಡಿ ಆತಂಡು ತೂವರೆಲ್ಲ ಲೈಕ್ ತೋಜೊಂದುಂಡು. ನಿಗೆಲ್ಲವರ ಮಲ್ಪುಲೆ ತೂಲೆ ಎಂಚಾಪುಣುಂದು. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.